Thank you.
ಪಂಚಾಯತ್ ಪಟ್ಟಣ ಪಂಚಾಯತ್ ಅಧ್ಯಕ್ಷರಾದ ಬೇಲಾಯರು ಏತಲ ಮಕ್ಕಳು ಇತ್ತು शिवाय रुद्राय प्रदेशाय शिवाय महादेवाय नमस्ते स्तु महाय श्रीवेदोज विलक्षणास्ते महालक्ष्मी नमोस्तुते नमस्ते स्तु महामहेश्वरोज विलक्षणास्ते प्रतिमुरेधान नमस्ते महाय नमोस्तुते जीवनावस्य क्षत्रहागरकाटकराशोजातस्य सर्वेषां मनोभक्तसंकल्पच्च वर्षणार्थं पूजां करोसनिर्ध्यात्मपरिसुखं रोगभक्तस्य नमस्कारस्य
ಆ ಶಾಖಂ ಸಂಬಂಧಿಸಿದ ಸುರುಕಾದ ಮಾಗಣದ ದೇವರನಂಚಿನ ಶ್ರೀ ಸೋಮನಾಥ ದೇವರನ ಪ್ರಾರ್ಥನೆ ಮಂತೊಂದು ಅವೆಲಕನೆ ವಿಘ್ನ ನಿವಾರಕನಂಚಿನ ಮಹಾಗಣಪತಿನ ಅವೆಲಕನೆ ಈ ಒಂಜಿ ಕ್ಷೇತ್ರದ ಆರಾಧ್ಯ ದೇವರನಂಚಿನ ಶ್ರೀ ಸಾಯಿಬಾಬನ ಮನಸಾರ ಪ್ರಾರ್ಥನೆ ಮಂತೊಂದು ಇನ್ನು ವಿಶೇಷವಾದ ಇನ್ನು ಗುರುವಾರದ ದಿನ ಒಂಜಿ ಗುರುಕುಲ್ನ ಒಂಜಿ ಸ್ನಾನಮಾನ ಉಪ್ಪುನಂಚಿನ ಗುರು ಸ್ನಾನ ಉಪ್ಪುನಂಚಿನ ನಮ್ಮ ಸಾಯಿಬಾಬಾಗಳ ಒಂಜಿ ಪೂಜೆ ಮಹಾಪೂಜೆ ಆಂಡ್ ಆ ಮಹಾಪೂಜೆದ ಬಳಿಕ ನಮ್ಮ ಈ ಒಂಜಿ ಕೋಟೆಕಾರ್ ಪಟ್ಟಣ ಪಂಚಾಯತಿಗೆ ಇನಿ ನಡತಿನಂಚಿನ ಅಧ್ಯಕ್ಷ ಬಕ್ಕ ಉಪಾಧ್ಯಕ್ಷ ಚುನಾವಣೆ ಭಾರತೀಯ ಜನತಾ ಪಾರ್ಟಿದ ನೆಲೆಟ್ ಈ ಒಂಜಿ ಕೋಟೆಕಾರ್ ಪಟ್ಟಣ ಪಂಚಾಯತಿಯಲ್ಲಿ 2ನೇ ಸರ್ತಿ ಸ್ಪರ್ಧೆ ಮಂತದ್ದು ವಿಜೇತರಂಚಿನ ನಮ್ಮ ಮಾತಿರಗಳ ಆತ್ಮೀಯಗಳ ಪುನಂಚಿನ ಅವೆಲಕನೆ ಸಕ್ರಿಯವಾದ ಒಂಜಿ ರಾಜಕೀಯ ಅವೆಲಕನೆ ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರಗಳ ಸೇವೆ ಕಾರ್ಯನ ಮಂತೊಂದು ಬರುತ್ತಂಚಿನ ಶ್ರೀಮತಿ ದಿವ್ಯ ಸತೀಶ್ ಶೆಟ್ಟಿ ಬೇರೆ ಆಯ್ಕೆಯಾದ ಚುನಾವಣೆ ಈ ಅಧ್ಯಕ್ಷ ಗಾದಿಗೆ ಏರ್ದೇರು ಅರೆಗೆ ಈ ಒಂಜಿ ಸಂದರ್ಭ ನಮ್ಮ ಈ ಒಂಜಿ ಕ್ಷೇತ್ರದ ಪರವಾದಲ ಈ ಕ್ಷೇತ್ರದ ಪ್ರಮುಖರಂಚಿನ ನಮ್ಮ KP ಸುರೇಶರು ಅವೆಲಕನೆ ಮಾತೆಲ್ಲ ಒಟ್ಟು ಸೇರಿದ ಒಂಜಿ ಯಾರಿಗೆ ಅಭಿನಂದನೆ ಮಂತೇರು ಅವೆಲಕನೆ ಆ ದೇವರನ ಅನುಗ್ರಹ ಸದಾ ಕಾಲ ಅರಮಿತ್ತುಪ್ಪೋಡು ಅವೆಲಕನೆ ರಾಜಕೀಯ ಕ್ಷೇತ್ರ ನನಾತ್ ದುಂಬುದಿನಟ್ಟು ಎಡೆಡ್ಡೆ ಒಂಜಿ ಉನ್ನತ ಸ್ಥಾನಮಾನಗಳ ಅರೆಗೆ ತಿಕ್ಕೊಡು ಅವೆಲಕನೆ ಈ ತಿಕ್ಕಿನಂಚಿನ ಒಂಜಿ ಅವಧಿಡ್ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಸರ್ವಾಂಗೀಣ ಅಭಿವೃದ್ಧಿ ಮನ್ಪೆರೆ ಅವೆಲಕನೆ ಮಾತೆರನ್ನ ಒಟ್ಟು ಸೇರ್ಪದ ಕೆಲಸ ಕಾರ್ಯನ ಮನ್ಪೆರೆ ಅರೆಗೆ ಆ ಸಾಯಿಬಾಬಾ ಅನುಗ್ರಹ ಮನ್ಪಡೆ ಅವೆಲಕನೆ ನಮ್ಮೊಂದು ಬೈದಂಚಿನ ಮಾತು ದೇವನಕ್ಲ ಅನುಗ್ರಹ ಮನ್ಪಡೊಂದು ಪಣೊಂದು ಈ ಸಂದರ್ಭದ ಅರೆಗೆ ಪ್ರೀತಿಪೂರ್ವಕವಾದ ಯಾನ್ ಈ ಸಂದರ್ಭ ಸ್ವಾಗತ ಮಂತಂದಿಲ್ಲ ಅವೆಲಕನೆ ಇನ್ನಿತ ಈ ಒಂದು ಕೋಟೆಕಾರ್ ಪಟ್ಟಣ ಪಂಚಾಯತಿದ ಉಪಾಧ್ಯಕ್ಷ ಸ್ಥಾನ ಆ ಉಪಾಧ್ಯಕ್ಷ ಸ್ಥಾನಕ್ಕೆ ಆಯ್ಕೆ ಆಯ್ನಂಚಿನಾರು ಇಂಕ್ಲೆ ಆತ್ಮೀಯರಲ್ಲ ಅವೆಲಕನೆ ಪೂರ ಈ ಭಾಗಡೆ ಆರ್ಲ ಅಂಚನೆ ಧಾರ್ಮಿಕವಾದಲ ಸಾಮಾಜಿಕವಾದಲ ತನ್ನನ್ನು ತಾನು ತೊಡಗಿಸಿದಂಜಿ ವ್ಯಕ್ತಿ ಪ್ರವೀಣ್ ಬಗಂಬಿಲ ಬೇರೆಗಿಲ್ಲ ಈ ಸಂದರ್ಭದ ಆ ದೇವರನ ಅನುಗ್ರಹ ಸಾಯಿಬಾಬನ ಅನುಗ್ರಹ ಮಾತೆಲ್ಲ ದೇವರನ ಅನುಗ್ರಹ ಉಪ್ಪಡು ಪಣೊಂದು ಅವೆಲಕನೆ ಅರ್ನಲ ಒಂಜಿ ಅಧಿಕಾರದ ಅವಧಿಡ್ ಅರೆಗೆ ಎಡ್ಡೆ ಕೆಲಸ ಕಾರ್ಯನ ಮನ್ಪೆರೆ ಸಾಮಾಜಿಕವಾದ ಜನಗಳಿಗೆ ಜನೋಪಯೋಗವಾದ ಕೆಲಸ ಕಾರ್ಯನ ಮನ್ಪೆರೆ ಆ ಗುರುಕುಲ್ನ ಅನುಗ್ರಹ ಉಪ್ಪಡೊಂದು ಪಣೊಂದು ಅರೆಗಿಲ್ಲ ಈ ಸಂದರ್ಭದ ಪ್ರೀತಿಪೂರ್ವಕವಾದ ಅನ್ನೋ ಸ್ವಾಗತ ಮಂತಂದಿಲ್ಲ ಅವೆಲಕನೆ ಎಂಕಲ್ನ ಒಂಜಿ ಧಾರ್ಮಿಕ ನೇತಾರ ಪನಲ್ಲಿ ನಮ್ಮ KP ಸುರೇಶರು ಅರೆಗಿಲ ಈ ಸಂದರ್ಭದ ಅರೆಲ್ನ ಉಪಸ್ಥಿತಿ ಉಳ್ಳೇರು ಅವೆಲಕನೆ ನಮ್ಮ ಕೋಟೆಕಾರದ ಈ ಭಾಗದ ಉಪ್ಪುನಂಚಿನ ಪ್ರಮುಖರನಕ್ಲು ಮಾತೆಲ್ಲ ಈ ಒಂಜಿ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಂಚಿನ ಮಾತ ಪ್ರಮುಖರನಕ್ಲು ಪೂರ ಉಳ್ಳೇರು ಅಕ್ಲೆ ಪ್ರೀತಿಪೂರ್ವಕವಾದ ಈ ಸ್ವಾಗತನ ಮಂತೊಂದು ಇನಿ ಆಯ್ಕೆ ಆಯ್ತಿನಂಚಿನ ದಿವ್ಯ ಸತೀಶ್ ಶೆಟ್ಟಿ ಒಂಜಿ 2 ಪಾತೆರ ಈ ಸಂದರ್ಭದ ಪಾಣೊಂದು ವಿನಂತಿ ಮಂತಂದು ಸೋಮನಾಥ ದೇವೇರ್ನ ಪಾದಗ ಬೂರೊಂದು ಅಂಚನೆ ಕೊಂಡಾನ ಮೂವೇರು ಸತ್ಯಲೇನಕ್ಕೆ ಅಡ್ಡ ಬೂರೊಂದು ಅಂಚನೆ ನಮ್ಮ ಮಾಡೂರು ಶ್ರೀ ಸಾಯಿ ಮಂದಿರದ ಗುರುಕುಲ್ನ ಸಿರಿಡಿ ಸಾಯಿಬಾಬಾಗ ಪಾದಗ ಬೂರೊಂದು ಅಂಚನೆ ಗಣಪತಿ ದೇವರುಗಳ ಪಾದಗ ಬೂರೊಂದು ಇನಿಯ ನಾನು ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ದ ಒಂಜಿ ಅಧ್ಯಕ್ಷ ಆದ ಒಂಜಿ ಪಕ್ಷದ ಪೂರ ನಾಯಕಿಯರು ನಮ್ಮ ಪೂರ ಕೌನ್ಸಿಲರ್ನಕ್ಲು ಪೂರ ಒಂಜಿ ಊರ್ದಕ್ಲು ಮಾತೆರ್ನಲ ಒಂಜಿ ಸಹಕಾರಡ್ ಅನಿನಿ ಒಂಜಿ ಅಧ್ಯಕ್ಷ ಆದ್ ಆಯ್ಕೆ ಮಲ್ತದೇರು ಎನ್ನ ಈ ಒಂಜಿ ಅಧಿಕಾರ ಅವಧಿಡ್ ಮಾತೆರ್ನಲ ಒಂಜಿ ಎಂಕ್ ಸಹಕಾರ ಬೋಡು ಯಾನೊಂಜಿ ಪ್ರಾಮಾಣಿಕವಾದ ಒಂಜಿ ನ್ಯಾಯದ ಒಂಜಿ ಗ್ರಾಮಸ್ಥರನ ಪರವಾದ ನ್ಯಾಯದ ಪರವಾದ ಉಂತುದು ನಮ್ಮ ಗ್ರಾಮದ ಅಭಿವೃದ್ಧಿಗೆ ಅಂಚಿತುದು ಎಡ್ಡೆ ಬೇಲೆನು ಮಲ್ಪೆ ಪ್ರಾಮಾಣಿಕವಾದ ಬೇಲೆ ಮಲ್ಪೆ ಪನೊಂದು ಈ ಸಂದರ್ಭಡು ಪನೊಂದುಲ್ಲ ಇಂಕ ಮಾತೆರ್ನಲ ಸಹಕಾರ ಗ್ರಾಮದ ಸೋಮನಾಥ ದೇವರನ್ನು ಮನಸಾರೆ ಸ್ಮರಣೆ ಮಾಡುತ್ತಾ ಕ್ಷೇತ್ರದ ಸಾಯಿಬಾಬರನ್ನು ಸ್ಮರಣೆ ಮಾಡುತ್ತಾ ಇವತ್ತು ಬಹಳ ವಿಶೇಷ ಗುರುವಾರ ದಿವಸ ಆ ಬಾಬರ ವಿಶೇಷವಾದಂಥ ದಿನದಲ್ಲಿ ನಮಗೆ ಒಂದು ಕ್ಷೇತ್ರಕ್ಕೆ ಬರುವಂಥ ಯೋಗವನ್ನು ಒದಗಿಸಿಕೊಟ್ಟಿದ್ದಾರೆ. ಅದರ ಒಟ್ಟಿಗೆ ಆ ಸಾಯಿಬಾಬರ ಆ ಪ್ರಸಾದವನ್ನು ನಮಗೆ ಕರುಣಿಸಿದ್ದಾರೆ. ಈ ಪ್ರಸಾದವನ್ನು ಸ್ವೀಕರಿಸುವಂಥ ಯೋಗ ಭಾಗ್ಯವನ್ನು ನಮಗೆ ಒದಗಿಸಿಕೊಟ್ಟಂಥ ಈ ಒಂದು ಸಾಯಿಬಾಬಾ ಮಂದಿರದ ಎಲ್ಲ ಪದಾಧಿಕಾರಿಗಳಿಗೆ ಹಾಗೂ ನಮ್ಮ ಪ್ರಮುಖರು ಸುರೇಶಣ್ಣ, ಅದೇ ರೀತಿ ಜೀವನನ್ನ, ಇವರೆಲ್ಲರಿಗೂ ನಮ್ಮ ಹೃತ್ಪೂರ್ವಕವಾದಂಥ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಅದೇ ರೀತಿ ಈ ಸಂದರ್ಭದಲ್ಲಿ ನಾನು ಏನು ಹೇಳ್ತಾ ಇದ್ದೇನೆ ಅಂದರೆ, ಈ ಭಾಗದಲ್ಲಿ ಕೋಟೆಕಾರ್ ಪಟ್ಟಣ ಪಂಚಾಯತಿನ
ಪ್ರತಿಯೊಂದು ಕೆಲಸ ಕಾರ್ಯಗಳನ್ನು ತಳಮಟ್ಟದಿಂದ ಜನರಿಗೆ ಸಿಗುವಂಥ ಎಲ್ಲ ಕೆಲಸ ಕಾರ್ಯಗಳನ್ನು ಪ್ರಾಮಾಣಿಕವಾಗಿ ನಾವೆಲ್ಲರೂ ಒಟ್ಟಿಗೆ ಸೇರಿ ಒಂದು ಒಳ್ಳೆಯ ರೀತಿಯ ಪಟ್ಟಣ ಪಂಚಾಯತಿಗೆ ಒಳ್ಳೆಯ ಹೆಸರು ಬರುವಂಥ ಒಂದು ಕೆಲಸ ಕಾರ್ಯವನ್ನು ಮುಂದಿನ ಅವಧಿಯಲ್ಲಿ ನಾವು ಖಂಡಿತವಾಗಿ ಆ ಬಾಬರ ಆಶೀರ್ವಾದದೊಂದಿಗೆ ಮಾಡ್ತೇವೆ ಅಂತ ಹೇಳ್ತಾ, ಆ ಬಾಬರ ಆಶೀರ್ವಾದ ನಮ್ಮೆಲ್ಲರ ಮೇಲೆ ಇರಲಿ ಅಂತ ಹೇಳ್ತಾ ನನ್ನ ಮಾತನ್ನು ಮುಕ್ತಾಯ ಮಾಡ್ತೇನೆ. ಒಂಜಿ ಕೆಲಸ ಒಡನ್ನ ಒಂಜಿ ಗುರು ಹಿರಿಯರ ನಂಜಿ ಆಶೀರ್ವಾದ ಬಡಿ ಅಂಚ ಗುರುಕುಲ್ ನಂಜಿ ಆಶೀರ್ವಾದ ತಿಕ್ತದೆ ಅಂಚ ಹಿರಿಯರ ಸ್ಥಾನ ಇತ್ತ ಇರುಲ್ಲ ಈರೊಂಜಿ ಅಕ್ಲೆಗೆ ಒಂಜಿ ಅಭಿನಂದನೆ ಒಂಜಿ ರಡ್ಡು ಪಾತೆರ ಇನಿ ಸಾಯಿ ಮಂದಿರ ಮಾಡೋರು ನೆತ್ತ ನಿಲೆಟ್ ಗುರು ಪೂಜೆದ ಒಂಜಿ ಪುಣ್ಯದ ದಿನಟ್ಲ ಆ ಗುರುಕುಲ್ನ ಒಂಜಿ ಮಹಾಪೂಜೆದ ಒಟ್ಟಿಗೆ ನಮ್ಮ ಈ ಕೋಟೆಕಾರ್ ಪಟ್ಟಣ ಪಂಚಾಯತಿಗೆ ನೂತನವಾದ ಆಯ್ಕೆಯನೆಂಚಿನ ಅಧ್ಯಕ್ಷರಾದ ಆಯ್ಕೆಯನೆಂಚಿನ ಶ್ರೀಮತಿ ದಿವ್ಯಾ ಸತೀಶ್ ಶೆಟ್ಟಿ ಅವೆಲಕನೆ ಉಪಾಧ್ಯಕ್ಷರಾದ ಆಯ್ಕೆಯನೆಂಚಿನ ಪ್ರವೀಣ್ ಬಗಂಬಿಲ ಮೇರೆಗೆ ನಮ್ಮ ಈ ಒಂಜಿ ಕ್ಷೇತ್ರದ ವತಿರದ ಒಂಜಿ ಸಾಯಿಬಾಬರ್ನ ಒಂಜಿ ಪ್ರಸಾದ ರೂಪಡೆಗೆ ಒಂಜಿ ಅಭಿನಂದನೆ ಮಂತದ ಅಭಿನಂದನೆ ಸ್ವೀಕಾರ ಮಂತಿರಂಚಿನ ನಿಕ್ಲೆಗೆ ಮಾತರೆಗಳ ಈ ಸಂದರ್ಭಡ್ ಸೊಲ್ಮೇನ ಸಂದಾಯ ಮಂತಂದು ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ನಿಕ್ಲ ಒಂಜಿ ಬಾರಿ ಪ್ರೀತಿ ಇಡೆಗೆ ಶಿರಸನ ನಿಮಿತ್ತ ಅವೆಲಕ್ಕೆ ನಮ್ಮ ಬಾಬಾ ದೇವರ ನಿಮಿತ್ತ ಪ್ರೀತಿ ದೀದು ಬೈದರು ದುಂಬು ದಿನಟ್ಟು ನಿಕ್ಲೆಗೆ ನಿಕ್ಲ 2 ವರ್ಷದ ಈ ಒಂದು ಅವಧಿ ಪೊರ್ಲುದೊಂಜಿ ಕೆಲಸ ಕಾರ್ಯ ಮನ್ಪೆರ ನಿರ್ವಿಘ್ನವಾದ ಕೆಲಸ ಕಾರ್ಯ ಮನ್ಪೆರ ದೇವರನ ಅನುಗ್ರಹ ಸದಾ ನಿಕ್ಲ ಒಟ್ಟಿಗೆ ಉಪ್ಪಡು ಪಣಂದು ಜನಕುಲ್ನ ಕೆಲಸ ಮನ್ಪೆರ ನಿಕ್ಲು ಸದಾ ಸಿದ್ಧರಾದ ಉಪ್ಪುನಂಚಿನ ಈ ಸಂದರ್ಭ ನಿಕ್ಲೆಗೆ ನಮ್ಮ ಹಿರಿಯ ನಕ್ಲ ಮಾತೆಲ್ಲ ಅನುಗ್ರಹ ಉಪ್ಪಡನ್ನು ಪಣಂದು ಎಲ್ಲಿ ಅಯ್ಯಂಗಿ ಲೇಸ ನೀರಿಗೆ ಮುಕ್ತಾಯ ಮಂತ್ರ ಜೈ ಹಿಂಚೆ.